ಹಾಯ್ ಬೊಕ್ಕ ಮಾತೆರ್ಲ ಎಂಚೊಲ್ಲಾರು ಚಾ ಪರಿಯಾರೆ ದಾದ ತಿನ್ನಿ ಮಲ್ದಾರ ಯಾನಿನ್ನಿ ಕೆರೆಂಗದ ಉಪ್ಪು ಕರಿ ಮಲ್ದೀನಿ ಬೊಕ್ಕ ಮಾತೆರೆಗ್ಲ ಸೊಲ್ಮೇಲು ವೀಡಿಯೋ ತೂ ತಿನ್ನಕ್ಲೆಗ್ ತೂ ಅಂದಿನಕ್ಲೆಗ್ ಅಂಚನೆ ಪಿದರೋಡು ತಿನ್ನಕ್ಲೆಗ್ ಕಮೆಂಟ್ ಮಲ್ದಿನಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೇಲು ಎಂಚಾಪುನ ವೀಡಿಯೋ ಇಷ್ಟ ಅಂಡೆ ಇನಿ ಎಂದಾದ ಗೊತ್ತುಂಡೆ ನಮ್ಮನ ಬೆಳವಾಯಿಡ ಭಾರಿ ಕಾಮಗಾರಿ ಅವನುಂಡು ಬಿಲ್ಡಿಂಗುಲು ಮಾತ ದೆತ್ತೊಂದುಲ್ಲೇರು ಐತ ಒಂಚೂರು ತೋಚ್ಪಾಗ ಅಂದೆ ನನಗ ಮಾತೆರ್ಲ ಬಿಲ್ಡಿಂಗ್ ದೆಪ್ಪು ನಲ್ಪೊಂದು ತೂವರ ಅಬ್ಜತ್ ಅದಕ್ಕೋಸ್ಕರ ಎಂಚ ಬಿಲ್ಡಿಂಗುಲು ಮಾತ ದೆಪ್ಪು ಇರೋದು ಒಂಚೂರು ತೋಚ್ಪಾಗ ಅಂದೆ ತೂಕನಂಚಂಡ ಬೊಕ್ಕ ತುಯ್ಯಾರೆ ಇಷ್ಟ ಅಂಡೆ ಬೊಕ್ಕ ಯಾನು ಒಂತ ದೆತ್ತಿನ ಒಂಚೂರು ಒಂಜಿ ಬಿಲ್ಡಿಂಗ್ದ ಒಂಜಿ ಹೋಟೆಲ್ ಇತ್ತನ ಹೋಟೆಲ್ದ ಅಲ್ಪ ದೆತ್ತಿನ ಬಿಲ್ಡಿಂಗ್ದ ಮಾತ್ರ ದೆತ್ತೀನಿ ಪೂರಾ ಕೋಟಿ ಹಿಡಿತ ಕಟ್ಟಡಲ್ ದೆತ್ತೊಂದುಲ್ಲೇರು ಅಂಚನೆ ರೋಡ್ ಮಲ್ತೊಂದುಲ್ಲೇರು ರಡ್ಡು ಪೋರ ರಡ್ಡು ಬರ್ರೆ 4 ರೋಡ್ ಆಪು ಬೆಳುವಾಯಿ ದುಂಬು ವಾಲೆಕ್ಕೆ ಹೋಗ್ಲತ್ತಿಜ್ಜಿ ಇತ್ತ ತುಲೆ ಭಾರಿ ಶೋಕ ಆತಂಡು ಬೊಕ್ಕ ನನ್ನಲ್ಲ ಒಂದು ಮಾತು ಆನಾಗ ಬೊಕ್ಕಲ್ಲ ಶೋಕ ಆಪುಂಡು ಬೊಕ್ಕ ನಿಕ್ಲೆಗೆ ಇಷ್ಟ ಅಂಡೆ ವಿಡಿಯೋ ಎಂಚಾಂಡೆ ಇಷ್ಟ ಅಂಡೆ
ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಲ್ಲ ಎಡ್ಡ ವೀಡಿಯೋ ತಿಕ್ಕುವೆ ಬಾಯ್.